वेलकम बैक अवर यूट्यूब चैनल इन तलेकलक पैदा इन मामिन अन्नन मगलेक मदिमे अंच नम्म पूरा तलेकलक पैदा इते फुल प्रिपरेशन आवनुंडु समर्थ इनि अश्वी आंटी मदिमे या मुरानी पूरा बತ್ತಜ್ಜಿ कोड मुरानी नम्म मद्रेंग मिस मल्तोंदा बर्रायजी अंच इनि बೈದ मदिमे फ्रेंड्स इते नम्म मातेरेಲ್ಲ पातेरप्प ಒಂದು ಹೋಯಿ इत्ते मुल्प कार डेकोरेशन मल्तोंदुलेर ನೀರ ಮದಿಮೆ ಎಂಚ ಅನಿಸೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಇಲ್ಲಿ ಬುಡ್ದು ಪೋಂದುಲ್ಲಾರ ಇಲ್ಲಿ ಬುಡ್ದು ಪೋಂದಿಲ್ಲ ಪಪ್ಪ ಮನ್ಪುರ ಮಿಸ್ ಆಪುಂಡು ಈರ್ನ ಫುಲ್ ಏರ್ನ ಒಂದು ಮಲ್ತನ ಹಾಕ್ಲಿನ ಆನಿ ಮಲ್ತಿರ್ತಿರತ್ತ ಎಂಗೇಜ್ಮೆಂಟ್ ಮಲ್ತಿನ ಕಲಿ ಮಲ್ತೀನಿ ಟರ್ನಲ್ಲಿಗಾರ ಏತಂಟಿಗೆ ಇದ್ದಾರೆ ದಾರ 12 ಗಂಟೆ ದಾರೆ ಓಲು ದೇವಸ್ಥಾನ ಉಪ್ಪಲ ಇಲ್ಲ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಸಮಿತ್ ಹೇಳಿ ಬಲ್ಲ ಸುಧೀರ್ ಪನ ಇಂಥ ಫಂಕ್ಷನ್ ಬಗ್ಗೆ ಇತ್ತೆ ಕಾರ್ ಡೆಕೋರೇಷನ್ ದೈತ ಬಲ್ಲಮ್ಮೆ ಧನುಷ್ ಧನುಷ್ ಮೇನ್ ಧನುಷ್ ಇತ್ತೆ ಖುಷಿ ಆಗ್ಬಿಟ್ಟು ಅಂದ ಈನಿ ಬಿಲ್ಪನ ಧನುಷ್ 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 ಇಂದ ಫಂಕ್ಷನ್ ಮದ್ರಂಗಿದವ್ರ ಪಲ್ಲೆಗೆ ಮದ್ರಂಗಿ ಅಂದ ಒಂದು ಆಂಕರಿಂಗ್ ಬರೀತಾರ ಪಲ್ಲೆ ಯಾರ ಗೇಮ್ಸ್ದ ಆ ಡ್ಯಾನ್ಸ್ ಹಿಂದೆ ಕುಸ್ಮಾಮಿ ರಿಸೆಪ್ಷನ್ ಕೊಟ್ಟಿಗೆ ದಿನ ಒಂದು ವೆಹಿಕಲ್ ಕೊಟ್ಟಿಗೆನೆ ಇಡ್ಲಿ ಎತ್ತವು ಕೊಟ್ಟಿಗೆನ ಪಲ್ಲೆ ಇನಿ ಫಂಕ್ಷನ್ ಅಂದ ಸುಮಾರು ದಿನ ನಿನ್ನ ವೀಡಿಯೋ ದಾಲ ಇದ್ಯಾಗ ವಿಡಿಯೋ ಕಾಲೇಜ್ ಜೊತೆ ಕಾಲೇಜ್ ಜೊತೆ ನಿನ್ನ ವೀಡಿಯೋ ದಿನಾಲ ಅಂದ ಇಟ್ಟಾಪುಂಡ ವೀಡಿಯೋ ಇಟ್ಟಾಪುಂಡ ತೂಪರ ವೀಡಿಯೋ ಸೂಪರ ಅಂದ ಏಪ ಇದನ್ನ ಮೂರಣಿಯ ಮೋಹಿನಿ ಅಕ್ಕಿ ನಿಮ್ ಬತ್ತನ ಅಕ್ಲ 10 ರೂಪಾಯಿ ಅಣ್ಣ ಟರ್ನ್ ಇಂಥ ಫಂಕ್ಷನ್ ಬಗ್ಗೆ వెయిటింగ్ అంటున్నా మధ్య మీద తయారవుతున్నా ఎన్న తయారవుతుంది ఒకరైతే వీడియో పెడుతుంది ఆయన కట్టు అనుకోలే
ಅಶ್ವಿತಕ್ಕ ಇನಿ ಮಾರ್ನಿಂಗ್ ಬರ್ತನಿ ರಾಣಿ ಮದ್ರಿಂಗಿ ಬತ್ತದ ಪೋದಿತ್ತ ರಾತ್ರಿ ಅಂಚೆನಿ ಸ್ವಲ್ಪ ಬೇಗ ಲಕ್ಕದ ಇದಳದ ವೈದ ಸ್ವಲ್ಪ ಪೂರ ರೆಡಿ ಆಂದುಲ್ಲೇರು ಇಲ್ಲಿ ಮಸ್ತ್ ಖುಷಿ ಬ್ರೈಡ್ ಹಾಲ ಬಗ್ಗೆ ರಟ್ಟು ಪಾತಿರ ಓಕೆದ ಮೈತಿದಿ ಪಾಪ ಬಜ್ಜಿ ನೋ ಸೆಂಟ್ ಮಸ್ತ್ ಏನಿಲ್ಲ ಬ್ಯಾಕ್ ಆನ್ಸರ್ ಕೊಲ್ಪ ಜಲ್ ಎದುರು ಪಾತಿರು ಜಲ್ ಮಲ್ಲಕ್ಲೆಗೆ ರೆಸ್ಪೆಕ್ಟ್ ಕೊರ್ದು ಮಾಡ್ತಿರು ಅಲ್ಲ ಸ್ವೀಟ್ ವಾಯ್ಸ್ ಮಸ್ತ್ ಇಷ್ಟ ಅನ್ಕೊಂಡಾರ ಬಂಡ ಗುಡ್ ಗರ್ಲ್ ಮುರಾನಿ ಬುಧವಾರ ಮೆಹಂದಿ ಅಂಡು ಇನಿ ಮದ್ಮೆದ ಫಂಕ್ಷನ್ ಮತ್ತೆ ರೆಡಿ ಆಂದುಲ್ಲೇರು ಮುಲ್ಪ ಐಲಾಡು ಮದ್ಮೆ ದೇವಸ್ಥಾನ ಐಲ್ ದೇವಸ್ಥಾನ ಮದ್ಮೆ ಎಂಚಿನ ಮದ್ರಂಗಿ ಬರ ಎಂಚ ಇರ್ತದೆ ಮಸ್ತ್ ಗ್ರ್ಯಾಂಡ್ ಆಗಿ ಮಂತೇರು ಸೂಪರ್ ಆತಂದು ಏನ ಪ್ರೈಸ್ ಸಿಕ್ಕಡ ಪ್ರೈಸ್ ಏನು ಗೊಬ್ಬರ ಗೊತ್ತಿಜ್ಜಿ ನಾನು ಗೊಬ್ಬರ ಗೊತ್ತಿಜ್ಜಿ ನಿಮ್ಮಿನ ಕೋಲೇರು ನಿಮ್ಮಿಜ್ಜಲು ಗೊತ್ತಲ್ಲ ರಜತ್ತೀನಿ ನಮ್ಮ ಪಪ್ಪ ಅಮ್ಮ ಅಣ್ಣ ರೆಡಿ ಅವನಲ್ಲೇರು ಏತ್ ಗಂಟೆಲಿ ಹಾಕಿದಾರೆ ಅಂದ 5 ಗಂಟೆಲ್ಲ ಆಗ್ತದ ಅಕ್ಕು ಚಾ ಪರ ಪರಿಯ ಡ್ರೆಸ್ ಮಾಡ್ತಾರೆ ಬಾಯ ಪುರ ಕನ್ನಡ 9 ಗಂಟೆಗೆ ಮದುವೆ ಮಾಡ್ಕೋಯ ಬನ್ನಿ ಅಡ್ಡೆ ಮಾತಾರ ಕೋಡೆ ರಾತ್ರಿ ಕೊಟ್ಟಿಗೆ ಮಲ್ದಾರ ಹೋಟೆಲ್ ಹತ್ತ ಹೋಟೆಲ್ ಹತ್ತ ಇಲ್ಲೇ ಮಾಡ್ತೇನೆ ರಾತ್ರಿ ಮಾಡ್ತೇನೆ ಇನಿ ಇದಾಯ್ತಾ ಫಂಕ್ಷನ್ ಇಂಚು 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 ಬನ್ನ ಇಂಚು ಇಂದಾಯ್ತು ಫಂಕ್ಷನ್ ಇಂಚು ಪನ್ ಪನ್ ಇಂಚುದಾಯ್ತು ಇನ್ನು ಫಂಕ್ಷನ್ ಗೊತ್ತು ಚಾ ಅಂದ ಮಲ್ಪಲ್ಲ ಅಂದ ಪಲ್ಲೆ ಈ ನೀರ್ನ ಮಗಲ್ಲ ಮದಿಮೆ ಪಲ್ಲೆ 7ನೇ ತಾರೀಕಿಗೆ ಮಗನ ಮದುವೆ ಐಲ ದುರ್ಗಾಪರಮೇಶ್ವರಿ ಕಲಾಭವನಡು ಮದುವೆ ದಾರೆ 16 ಗಂಟೆ 12 ಗಂಟೆ ಮೂರ್ತರು ಮಗಲಿನ ದಾರೆ ಆಯರು ನಿತ್ಯ ನಮ್ಮ ಒರ್ಮೆ ಮಕ್ಕಳೇ ತಂದಜಿ ಮುಟ್ಪಡ್ದು ಬಿದಾಡುನ ಯೋಜನೆ ಮುಹೂರ್ತ ಅಂಚ ಕಾರೋಮಿಲ ದೀಪನ ಒಂಜಿ ಕಾರ್ಯಕ್ರಮ ಮಾತಾಡ ದೇವರೇ ಒಂಜಿ ಉಳ್ಳ ಹಿಡಿದು ಕೈ ಮುಗಿದು ದೈ ಬರ್ತದೆ ಕಾರೋಮಿಲ ದೀದು ಹಿಡಿದು ಒಕ್ಕ ಮಾತೇರಲಪ್ಪ ಬಂದು ಪ್ರಾರ್ಥನೆ ಮತ್ತು ಬಿದಾಡುನ ಕಾರ್ಯಕ್ರಮ ಒಕ್ಕ ಅಡೆಪೋದು ಅಲ್ಪದ ಕಾರ್ಯಕ್ರಮ ಮರಿಮಲೆ ಎದುಕೊನ್ನ ಕಾರ್ಯಕ್ರಮ ನಂತರ ಒಂಜಿ ಸೀರೆ ಕೊರ್ಪುನ ಆಕಲಿ ಸೀರೆ ಒಂಜಿ ಕೊರ್ಪುನ ಒಂಜಿ ಕಾರ್ಯಕ್ರಮ ಹಿಡಿದು ಒಕ್ಕ ಬಟ್ಟರೆ ಮಾತಾಯ್ತದೆ ಒಂಜಿ ಹೋಮ ಅವು ಮತ್ತೆ ಉಪ್ಪುಂಡ ಒಂಜಿ ಕಾರ್ಯಕ್ರಮ ಐದು ಒಕ್ಕ ದಾರಿದ ಮುಹೂರ್ತ ಐದು ಒಕ್ಕ ಉಂಡೆ ಅಶ್ವಿತಕ್ಕನ ಬಗ್ಗೆ ಬಲ್ಲೆ ಅಶ್ವಿತಕ್ಕನ ಬಗ್ಗೆ ಅಶ್ವಿತಕ್ಕ ಅಡ್ಡನೆ ಮಗಳು ಅಡ್ಡನೆ ಮಗಳು ಬೆಂಗಳೂರು BSc ಮಾಡ್ತದೆ ಬೆಂಗಳೂರು ಬೇಲೆಗೆ ಸೇರಿಯಲ್ಲ ಬೇಲೆಗೆ ಸೇರಿ ಆಜಿ ಇತ್ತು
ಅತ್ತಿಗೆ ನಮ್ಮ ಫೋಕಸ್ ಇನ್ನ ಮೆಗ್ದಿನ ಮದಿಮೆನೆ ಎನ್ನ ಮೆಗ್ದಿನ ಮದಿಮೆ ಅಂತೆ ಆಳು ಕಾಸರಗೋಡುದ ಇಂಟೀರಿಯರ್ ಡಿಸೈನರ್ ಆಳು ಬ್ಯಾಂಗ್ಳೂರ್ ಜಾಬ್ ಹುಡ್ತೋಳು ಇತ್ತೆ ಜಾಬ್ ಗುಡ್ಡು ಬರ್ತೋಳು ದಾದ ಮಲ್ಪೋಳು ಬಂದು ಗೊತ್ತಿದ್ದೆ ಅಲ್ಲ ಬಗ್ಗೆ ಪಲ್ಲ ಪೊರ್ದು ಪೋನಾಗ ಬುಡ್ದು ಪೋನಾಗ ದಾದಂದು ಬಂತು ಇಂಕು ಬೆಟ್ಟೆ ಬೆಟ್ಟೆ ಇತ್ತು ನಾಕಿಲ್ಲ ಅಲ್ಲಿ ಬ್ಯಾಂಗ್ಳೂರ್ ಇತ್ತೋಳು ಇಂಕು ಮೂಲಿತ್ತ ಎಲ್ಲಿಪ್ಪನಾಗ ಪುರ ಒಟ್ಟಿಗೆ ಇತ್ತು ನಾಕಿಲ್ಲ 2 ಜನ ಎಲ್ಲ ಲಜ್ಜಿಲ್ಲ ಇರ್ತೇನೆ ಬೊಕ್ಕ ಎಜುಕೇಶನ್ ಲಿಂಚೆ ಬತ್ತೋಳು ನವಲೆ ನಂತೆ ಅಂಚಾದ 10 years ಏಪದರ ಮಾತ್ರ ತುಕ್ಕೊಂಡಿರ್ತೇನೆ ಉರ್ದು ಬೋಪಲ್ ಒಂದು ಕಾಲ ಮಲ್ಲ ಫ್ರೀಲಿ ಇದ್ದಿ ಅಲ್ಲಿ ಮುಟ್ಟಾಡಿಲ್ಲ ಆಕ್ಚುಲಿ ಎಂಟು ದೂರ ಇಪ್ಪುನು ಮಕ್ಳೇ ಮುಟ್ಟದ ಅಕ್ಲೆ ಹಾಲು ಮುಟ್ಟಾಡುಲ್ಲ ಬೇಜಾರ ಮಲೆಗಂಡು ಬರೋದು ಇಪ್ಪೋಲಿ ಮುಲೆ ಮುಟ್ಟಾನೆ ಅರ್ಧ ಗಂಟೆ ಮ್ಯಾಕ್ಸಿಮಮ್ ಐಲ ದುರ್ಗಾ ಪರಮೇಶ್ವರಿ ಸನ್ನಿಧಿಗೆ ನನ್ನ 2ನೇ ಮಗಳ ಸೂಚನಾ ಲಗ್ನ ಮುಹೂರ್ತ ವಿವಾಹ ಮುಹೂರ್ತ 12 ಗಂಟೆಗೆ 12 ಗಂಟೆಗಳ ನಡೀತಾರೆ ಆ ಪ್ರಕಾರ ಇತ್ತ ಎಂಕ್ಲ ಮುಪ್ಪದು ದುಂಪಜತ್ತು ಹೋಗ್ಕೊಂಡಿ ಕ್ರಮಕ್ಕೂ ರೆಡಿ ಆಗುತ್ತ ಅಂತ ಇಂಕ್ಲಿನ ಕುಟುಂಬದವರು ಗ್ರಾಮದವರು ಒಂದನ್ನು ಕುಟುಂಬ ಮಾತಾಡ
function adaleji ta popuni boka function attend man pun bok mata potera itte itte ನಮ್ಮ ಪಿದಾರ್ದಾತ ಇತ್ತ ಗಾಡಿ ಬರು ನಮ್ಮ ಅದಾಗ ಐಟು ಪೋಪ ಇನ್ನು ಅಮ್ಮಲೆ ಎಂಚವಡಾರ ಚಿಕ್ಕಮ್ಮನೆ ನಿಮ್ಮ ಅಪ್ಪನ ಚಿಕ್ಕಮ್ಮನ ಮದುವೆ ಉಂಡು ಎಂಕುಲ ಲೈಕ್ ನಾನು ಸ್ಯಾಡ್ ಫೀಲ್ ಬಂತೆ ಪೋಪುನ ಇನಿ ಪೋಪಾರ ಅತ್ತತ್ ಆರ್ ಪೋಪುನ ಅಂಚಲ ಬೊಕ್ಕ ಊರುಗಳ ಪೋಪಿರಕ್ಲಿನಿ ಅತ ಇನಿ ಪೋಪನಕ್ಲ ನಿಗೆ ಎಲ್ಲೇನಾ ಎಲ್ಲ ಸ್ಯಾಟರ್ಡೆ ಇನ್ಸ್ತಲಿಗೆ ಮಾತಾ ಇಟ್ಟಂತೆ ಇತ್ತೆ ನಮ್ಮ ಹಾಲ್ ಹೋಲಿಲ್ಲ ಈತೆ ಜನವರಿತ್ತು ನಿತ್ತೆ ಫೋನಲ್ಲ ಇತ್ತು ಪರ ಗಾಡಿ ಬರ್ತದೆ ಟೆಂಪಲ್ ಅತ್ತ ಅವು ಮದಿಮೆ ಟೆಂಪಲ್ ಹಾಲ್ಡ್ ಗಾಡಿ ಕುಲ್ದ 3 ಜನ ಎದು ಸೀಟ್ ನಾನು ಫಸ್ಟಿಗೆ ಬರ್ತಿದ್ದೆ ಬಕ್ಕ ಮುಗುಲ್ ಚೀಡಿಂಗ್ ಅಂತದ್ದು ಜತಂದಿನ ಸೀಟ್ ಫೋನಲ್ಲ ಫುಲ್ ಬೇಗಾರದ ಮೇಕಪ್ ಫುಲ್ ಪೋಣ ಬೇಜಾರ್